ಇನಿ ಕಾಂಡೆಲಕ್ಕದೆ ಮಿನಿ ಲಾಗ್ ಮಂತೊಂದುಲ್ಲೆ. ಹೇ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮಿನಿ ಲಾಗ್. ಇನಿ ನಮ್ಮ ಮಾರ್ನಿಂಗ್ ಒಂಜಿ ಮಿನಿ ಲಾಗ್ ಮಂತೊಂದುಲ್ಲೆನ್ ದಾದ ವಿಷಯ ಪಂಡ ಇನಿ ಎನ್ನ ಗಾಡಿದ ಪೂಜೆ ಅಂಚೆತ್ತೇನೆ ವಾಶ್ ಮನ್ಪೆರ ರೊಂಡು ಗಾಡಿ ವಾಶ್ಗ್ ದೀತೆಂದು ಮೂಲು ಗಾಡಿನ್ ಚೆತ್ತೇನ ಲಕ್ಕತಿತ್ತೆ ಬ್ರಷ್ ಮಂತುದು ಪೆತ್ತ ಕಟ್ಟೆರ ರೊಂಡು ಪೆತ್ತ ಕಟ್ಟದು ಬತ್ತದು ಬುಕ್ಕ ಗಾಡಿನ ವಾಶ್ ಮನ್ಪುಗಾಂದೆ ಅಂಚೆತ್ತೆ ವಾಶ್ ಮನ್ಪೆರ ಪಿದಡಿಯ ದೀತ್ ಮೂಲು ಪಂಪ್ ಪಾಡೋಡು ಪಂಪ್ ಪಾಡ್ದಿತ್ತೆ ವಾಶ್ ಮನ್ಪೊಡು ಒಂದುಲ್ಲೆ ಜೊತೆ ಗಾಡಿ ಪೂಜೆಲ ಮನ್ಪೊಡು ಮಸ್ತ್ ದಿನದಕ್ಕ ಲೇಟ್ ಆದೆಲ್ಲ ಅಪ್ಲೋಡ್ ಮಂತುಡ್ಲೆ ಬಚ್ಚಿನಿತ್ತೆ ವಾಶ್ ಮಂತದ ಆಂಡ್ ಬಚ್ಚಿದೆ ಇನ್ನು ಮನ್ಪೆರ ಆಯ್ಜಿ ವಾಶ್ ಮನ್ಪ ತೂಪೇರ ಆಯ್ಜಿ ಜೊತೆ ವಾಶ್ ಮಂತದ ಆಂಡ್ ಮತ್ತೆ ಶೋಕಣತೆ ಗಾಡಿ ನನಿತ್ತೆ ಪುತ್ತೂರು ಮಾಲಿಂಗೇಶ್ವರ ಟೆಂಪಲ್ ಪೂಜೆ ಜೊತೆ ಡ್ಯೂಟಿಗೆ ಬಿದ್ದಡಿಯ ಬುಕ್ಕ ದಾದ ಮನ್ಪುನು ಡ್ಯೂಟಿಗೆ ರಜೆ ಪಾಡಿ ಸುಬ್ರಹ್ಮಣ್ಯ ಟೆಂಪಲ್ಗಳ ಪಾರೆತ್ತದೆ ಅಂಚೆತ್ತೆ ಮುಲ್ಪದಂಜಿ ಲಾಗ್ ಮಿನಿ ಲಾಗ್ ಮಂತದ್ದು ಬುಕ್ಕ ತುಳಸಿ ಪೂಜೆದಂಜಿ ಪಟಾಕಿ ಪುರ ಇತ್ತದೆ ಅಂಚ ಐತೆ ಪಿದಡಿಯ ನಮ್ಮ ಸುಬ್ರಹ್ಮಣ್ಯ ಟೆಂಪಲ್ಗೆ ಪಿದಡಿಯ ಚೆತ್ತೆ ಮೂಲ ಪೂಜೆ ಆಂಡಂದಿ ಪೂಜೆದಲ್ಲ ಅಲ್ಪದಲ್ಲ ಮಿನಿ ಲಾಗ್ ಮನ್ಪೆರ ಆಯ್ಜಿ ಫಂಡ್ ಶೂಟ್ ಮನ್ಪೆರ ಆಯ್ಜಿ ಮತ್ತೆ ಮಾಲಿಂಗೇಶ್ವರ ಟೆಂಪಲ್ ಉಲ್ಲ ತುಲೆ ಅಲ್ಲೇ ಪೂಜೆ ಆದ ಅಲ್ಪದ ಮಾಲಿಂಗೇಶ್ವರ ಟೆಂಪಲ್ದ ಶೂಟ್ ಮಂತೀನಿ ಇಂದರ ಎನ್ನ ಗಾಡಿ ಮತ್ತೆ ಶೋಕಾದನತೆ ವಾಶವರಾದ ಪೂಜೆ ಪುರ ಆಂಡಿತ್ತೆ ನಮ್ಮ ಸುಬ್ರಹ್ಮಣ್ಯ ಟೆಂಪಲ್ಗೆ ಪೋಂದುಲ್ಲ ಬಸ್ಸುಡುಲ್ಲೆ ಬಸ್ ಹೊಡಿತ ಕೊಲ್ಲೋದು ಪಂಡ ಏಪಲ ಗಾಡಿ ಪೋಪುನೈತೆ ಇನಿ ಗಾಡಿ ಪೋಯಿ ನೆನ್ನೆ ಬುಕ್ಕ ಅಮ್ಮ ಪಂಡೇರು ಬಸ್ಸುಡೆ ಪೋಯಿ ದಾಯಿ ಆತುಲು ಹಂಗ ಗಾಡಿ ಪೋಪುನೆಂದು ಪಂಡೇರು ಅಂಚ ನಮ್ಮ ಇನಿ ಬಸ್ಸುಡೆ ಪೋಂದುಲ್ಲ ಅಮ್ಮಗೆ ಟಿಕೆಟ್ ಫ್ರೀ ಎಂಕ್ ಟಿಕೆಟ್ ಇತ್ತಂಡೆ ಅಂಚತೆ ಸುಬ್ರಹ್ಮಣ್ಯ ಟೆಂಪಲ್ಗೆ ರೀಚ್ ಆಯ ತಲ್ಪರ್ದು ಪೋಂದುಲ್ಲೆ ನಡತೊಂದು ಯಾನ್ ಅಮ್ಮಲ ಅಮ್ಮ ಬ್ಯಾಕುಲ್ಲೇರು ಬಲೆ ತೂಪ ವ್ಯಾರೆಲ್ಲ ಇದೇ ಅಮ್ಮ ಬರಂದುಲ್ಲೇರು ಅಮ್ಮಲ ಎಲ್ಲ ಪೋಯಿನಿ ಇದಕ್ಕೆ ರೀಚ್ ಆಯ್ತೆ ಟೆಂಪಲ್ ನಿಯರ್ ರೀಚ್ ಆಯ ನಮ್ಮ ಅಲ್ಪರ್ದು ಸೀದಾ ಆದಿ ಸುಬ್ರಹ್ಮಣ್ಯಗೆ ಪೋಡೊಂದು ಪಿದಡಿಯ ಅಲ್ಲಿ ಫುಲ್ಲು ರಶ್ ಆನಿ ಅಂಚ ಆಡೆಗೆ ಪೋಂದುಲ್ಲೆತ್ತೆ ಸುದೆಟ್ಟು ದಾಲ ನೀರಿಜ್ಜಿ ತುಲೆಗೆ ಚೂರು ಸೈಡ್ ಕಲ್ಲು ಪುರ ಕಟ್ಟೊಂದು ಚೂರು ನೀರುಂಡು ಜೊತೆ ಆದಿ ಸುಬ್ರಹ್ಮಣ್ಯಗೆ ಪೋದು ಅಲ್ಪರ್ದು ಕೈ ಮುಗಿದು ಬರ್ಕಂದು ಪಿದಡಿಯ ಇದು ಮುಲ್ಪ ಪುಷ್ಪೋದ್ಯಾನ ಅಲ್ಪ ವಿಡಿಯೋ ಶೂಟ್ ಮಂತೆ ಜೊತೆ ಆದಿ ಸುಬ್ರಹ್ಮಣ್ಯಗೆ ರೀಚ್ ಒಂದು ಬತ್ತ ಚೂರಿಪ್ಪುನು ಚೆಂದ ಮುಲ್ಪದ ಸುದೆತ್ತುಲೆಗೆ ಚೂರು ನೀರುಂಡು ಮಂಡ ಫುಲ್ಲು ನೀರು ಆಜಿದು ಪೋತುಂಡು ಅಂಡ ದಾದೈತೆ ದುಂಬತೆ ಮಸ್ತ್ ದುಂಬು ಅಂಚ ಮೂಲೊಂದು ಯಕ್ಷಗಾನದ ಒಂಜಿ ಕಲೆ ಸ್ಟ್ಯಾಚ್ಯೂ ಇತ್ತಂಡೆ ಒಂಜಿ ಭರತ ದೇವೇರ್ನ ಒಂಜಿ ಸ್ಟ್ಯಾಚ್ಯೂ ಉಂತಿತ್ತಂಡೆ ಪಂಡ ಒಂದು ಗೊತ್ತುಜಿ ಬಟ್ ಏನು ಮಸ್ತ್ ವರ್ಷ ತೂವೊಂದುಲ್ಲ ಇಂದುಲ ಮಸ್ತ್ ಇತಿಹಾಸ ಇಪ್ಪುನ ಸುಬ್ರಹ್ಮಣ್ಯ ದೇವರು ಕುಲ್ಲುನ ಒಂಜಿ ಸ್ಟ್ಯಾಚ್ಯೂ ಮಸ್ತ್ ಇತಿಹಾಸ ಉಂಡು ಯಾನು ಕಿನ್ಯರ್ದೆ ತೂವೊಂದುಲ್ಲ ಮೂರು ವನಸ್ಸುಗಳೇನು ಉಂತದ ಮಸ್ತ್ ರಶ್. ಓಕೆ ಗಾಯ್ಸ್, ಯಾನು ಈ ಮಿನಿ ಲಾಗ್ನ ಎಂಡ್ ಮಂತೊಂದುಲ್ಲ ಏರ್ಪುರ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಸರಿ ಸಬ್ಸ್ಕ್ರೈಬ್ ಲೈಕ್ ಆ್ಯಂಡ್ ಶೇರ್ ಸಪೋರ್ಟ್ ಮನ್ಪ್ಲೇ. ನೆಕ್ಸ್ಟ್ ದ ಮಿನಿ ಲಾಗ್ ಟೇಕ್ ಕೇರ್, ಬಾಯ್.